ಎವ್ರಿವನ್, ನಿವೇದಿತ ದಿನೇಶ್ ವ್ಲಾಗ್ಸ್ ಮಾತೆರೆಗ್ಲ welcome. ಎಂಕ್ಲೇನಿ ಕುದ್ರೋಳಿ ಪೋವೊಂದುಲ್ಲ. ಮುಲ್ಪ ಅಗು ಉಲ್ಲಲ್. ಅಗುನೊಟ್ಟಿಗೆ ಅನ್ಕೊಲ್ದೆ ಅದೇ ಅಗು, ಹಾಯ್ ಮನ್ಪ್ಲೆ. ಮುಲ್ಪ ಸುಷ್ಮಿ ಉಲ್ಲಲ್, ಹಾಯ್. ಏ, ಮುಲ್ಪ ದಿನ ಉಲ್ಲೇರು, ಹಾಯ್ ಮನ್ಪ್ಲೆ. ಹಾಯ್. ಅಂಚ ಎಂಕ್ಲಿತ್ತೆ ಫಸ್ಟ್ಗೆ ಫಸ್ಟ್ ಗೋ ಟೆಂಪಲ್ ಪೋಪು ನಮ್ಮ. ಕುದ್ರೋಳಿ. ಹಾಂ, ಫಸ್ಟ್ಗೆ ಎಂಕಲ್ ಕುದ್ರೋಳಿಗೆ ಪೋಪ. ಐಡ್ದು ಬೊಕ್ಕ ಒಂಜಿ ರಡ್ಡ್ ದೇವಸ್ಥಾನಕ್ಕೆ ಪ್ಲಾನಿಂಗ್ ಉಂಡು. ಅವು ಎಂಕಲ್ ಬೊಕ್ಕ ಪನ್ಪ. ಅವಳಂಡ ಫ್ಲಾಪ್ ಮಿನಿ ಆಂಡ್ ಅದೇ ಈಗ ಹೋನಾಗ. ರಶ್. ಅಂಚ ಅಂಚ ಮಗಲ್ಲ ಚಿಕ್ಕಿಲ ಪಿರೌಡುಲ್ಲೇರು. ಅದೇ ಅಗು ಅಂದ್ ಇನಿ ಇನಿತ ಖರ್ಚಿ ಪೂರ ಇಂಬಲ್ನ ಅಗುನಾಗೆ. ಮಲ್ಲ ಪರ್ಸ್ ಬತ್ತೊಂದಲ್ಲ, ಎಡ್ಡೆ ದಿನ ಉಂಡು ಪರ್ಸ್. ದಾದ ಎತ್ತುಕೊರ್ಪ ಅಗು? ಚಿಕ್ಕಿಗೆ ದಾದ ಎತ್ತುಕೊರ್ಪ? ದಾದ ಬೋಡು? ಅವಳು ದಾದ ಮಾತೊಂಡು ಪೂರ ಕೇನ್ವೆ ಎತ್ಕೊರ್ಪನ. Okay. Twinkle, twinkle, little star, how I wonder what you are. Up above the world so high, like a diamond in the sky. ಮಗೊಂಚು ಕನ್ನಡ song ಅಲ್ಲ ಹೇಳುವವಳತ್ತಲಾಗು ಅಗು. ಅಗುಸುಗು ಪೂರ ಮರ್ತೋದು. ರಜೆ 2 ದಿನ. ಏತ್ ದಿನ ರಜೆ ತಿಕ್ಕನಿತ್ತೆ? ಏತ್ ದಿನ ಅಂಡ್? ಏತ್ ಡೇಸ್ ಅಂಡ್ ರಜೆ ತಿಕ್ಕದು? ಹೋಗೋರ್ಚಲ್ಲ ಪೂಜಾ ಪೂರ ಹಾಳಾಂಡ್. ಹಾ, 5 ಡೇಸ್ ಅಂಡ್. 5 ಡೇಸ್ ಪೂರ ಮರ್ತು ಹೋತು ನಗು. ಇನ್ನು ಏತ್ ಹೋಮ್ ವರ್ಕ್ ಮಂತ? ಎಲ್ಲ ಆಯ್ದ ಬಜೆ. ಹಾ, ಎಲ್ಲ ಐದ ಪೂಜೆ. ಏತ್ ಹೋಮ್ ವರ್ಕ್ ಮಂತ? ಇನಿ ಕತ್ತಲೆ ಗಿಂಬಲ ಆಕೂಟ ಕೊರ್ಲೆ ಕಾರ್ತೆಕ್ಕೆರೆ. ಹಾ. ನಮ್ಮ ಇಲ್ಲಡೆ ಪೂಜಾ ಅಂತ. ಅಂದ್ ಅದೇ ಆಗು. ಇನಿ ಕತ್ತಲೆಗೆ ಆಗುನ ಕಾರಿನ ವಾಷಿಂಗ್ ಸೇವೆ, ವಾಷಿಂಗ್ ಪೌಡರ್ ನಿರ್ಮಾ. ಬಕ್ಕ ಒಂದು ಫರಂಗಿ ಪೇಟೆ ಅವಿ ಚಿಕ್ಕಿನ ಇಲ್ಲೊಲ್ಪ ಪರಂಗಿ ಪೇಟೆ. ಹಾ, ನಾನು ಏನಂಡ ಕೇಂಡ ನೇತ ಚಿಕ್ಕಿನ ಇಲ್ಲೊಲ್ಪ ಕೇಂಡ ಓಲ್ ಪನ್ಪಾರೆ? ಆ, ಪರಂಗಿ ಪೇಟೆ. ಹೇಳಿದ್ದು ಸುಳ್ಳಾಗಬಹುದು, ನೋಡಿದ್ದು ಸುಳ್ಳಾಗಬಹುದು, ನಿಜ ನಿಶಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು. ಮಗ ಬಗಾರ್ ಪೂಜೆಂಗ್ ಮಗನ್ಯ. ಒಂದಾನೊಂದು ಊರಿತ್ತು, ಆ ಊರಲ್ಲಿ ಒಬ್ಳು ಗಂಗಮ್ಮ ಇದ್ಲು. ಮಗ ಯಾರು? ಆ? ಯಾರು ಮನೆ? ಮಗ ಈಗ ಶಾಲೆ ನಿಜ ಪೂರ ಎಂಕನ ಮರ್ತೋತು ನಾವು. ಗಂಗಾ ಗಂಗಮ್ಮನಿಗೆ ಒಂದು ಮುಂಗುಸಿ ಇತ್ತು, ಆ ಮುಂಗುಸಿಯೊಡನೆ ಆಡುತ್ತಿತ್ತು. ಬಾಗ ಎಂಚಿನ ಅಲೆ ಗೊತ್ತುಂಡು, ಅದು ಮಣ್ಪುಜಲ್ ಕಲ್ವೆ ಅಲ್ಲ. ಬೊಕ ಒಂದು ಎಂಚಿನ ಗಂಗಮ್ಮ ಬಂದ್ಲು, ಮಡಿಕೆಯನ್ನು ಮುಂಗುಸಿಯ ಮನೆಗೆ ತಲೆಗೆ ಎತ್ತಿ ಬಿಸಾಕಿದ್ಲು ಅದ ಅಂದಾತ ಬನ್. ಬೊಕ ಈ ಪದ್ಯ ಮನೆ ಚಿಕ್ಕ ಇಂಕ ಸಮದ ಚೂ ಚೂ ನೆನಪುಂಡು. ನರಿಯ ತೋಟಕ್ಕೆ ಹೋಯಿತು, ನರಿಯ ತೋಟಕ್ಕೆ ಹೋಯಿತು, ಹಸಿವೆ ನೀಗಲು ಹೇಳಿತೇನದು, ಹೇಳಿತೇನದು? ಚಪ್ಪರದಿಂದ ತುಂಬಿದ, ಚಪ್ಪರದಿಂದ ತುಂಬಿದ, ಚವರದಿಂದ ತುಂಬಿದ ದ್ರಾಕ್ಷಿ ಗೊಂಚಲು. ಬಕ ಒಂದು ಸಲ ಹಾರಿತು, ಎರಡು ಸಲ ಹಾರಿತು, ಮೂರು ಸಲ. ಅಡೆ ತೂತನ ಅಡೆ ಅಡೆ ಪೋತನ. ಪಬ್ಬಾಸ್ ಐಸ್ ಕ್ರೀಮ್, ಐಸ್ ಕ್ರೀಮ್ ತಿನ್ನಿಯಾರೆ ಪೋತು ಜನ. ಪೋತಿ ಜನ ಅಮ್ಮಡ ಪನ್ನಲ ಅವಲ್ಲೇ ತೊಂಪಾಯಾರೆ. ನಮ್ಮ ಪಪ್ಪಾಸ್ ಐಸ್ ಕ್ರೀಮ್ ಪಾರ್ಲರ್ ಪೋಯಿ. ಓಕೆ, ಈ ಒಂದು ತನ ಕರಾವಳಿ ಉತ್ಸವದ ಮೈದಾನ. ಅವು ಎಲ್ಲ ಅವು ಕರಾವಳಿ ಉತ್ಸವದ ಮೈದಾನ. ತೂತನ ಏನೊಟ್ಟಿಗೆ ಬೈದೀನಿ. ಅಷ್ಟು ಸತ್ತು ಬರಂತು. ಅವಳು ಅಂಗನ್ಲು ಹಿಂಗನ್ಲು. ಹಿಂಗನ್ಲು. ಬತ್ತಂಡು ಕುದ್ರೋಳಿ ಟೆಂಪಲ್ ಬತ್ತಂಡು. ಎಂಕ್ಲೈತೆ ಕುದ್ರೋಳಿ ಟೆಂಪಲ್ ದ ಕೈತಲ್ ಬತ್ತ ಮೊಲ್ತುಲೆ. ತೊಟ್ಟಿಲ್ ಪೂರ ಕಟ್ಟಿದ್ದೇರಿ. ಜಾಯಿಂಟ್ ವೀಲ್ ಪೂರ ಉಂಡು ಮುಲ್ಪ. ಮುಲ್ಪ ಫೇಸ್ ಉಂಟು ಉಂಟು. ಉಂಡು. ಅಲ್ಪ ವೇಷ. ಅವಳು ವೇಷದ ಟೊಪ್ಪಿ ಟೊಪ್ಪಿ ಟೊಪ್ಪಿ. ಅವಳು ಹಂಗನ್ಲು ಹಿಂಗನ್ಲು. ಬೇಗ ಬೇಗ ಬನ್ನಿ. ದಾದೆ ಎಂಗ್ಲೈತ ದೇವಸ್ಥಾನ ತುಲೈ ಬೈತ ಅಂಚನ ಅಗುಲ. ಲೈನ್ ಇತ್ತು ತುಂಬಲೆ, ಬೇಗ ಬೋಲೆ, ಲೈನ್ ಇತ್ತು. ನಿಲ್ಬೇಡಿ. ಬರ್ಚೆ ಬರ್ಚೆ ಬರ್ಚೆ. ಹಾಯ್ ಮಾಪ್ಲ, ಯೂಟ್ಯೂಬ್ ಮಾಡ್ಯಾರಿ. ಬರ್ಚೆ ಬರ್ಚೆ. ಲಾಡು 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 ಪ್ರಸಾದ. ಮೇರೆ ಕೊಡ್ತಾರೆ. 20 ರೂಪಾಯಿ. ಮುಗಿಲೆ ಕೈ ಮುಗಿಲೆ ಅಡ್ಡ ಬರ್ಲಿ. ತುಲೆ ಎಂಕ್ಲೆ ಕೊಂಚ ಸಬ್ಸ್ಕ್ರೈಬರ್ ತಿಕ್ಕಿಯರು. ಹಾಯ್ ಮಾಪ್ಲ, ಖುಷಿ ಆನೆ. ಇದು ಜನ ಜಾಸ್ತಿ ಜನ ಬರಬಹುದು. ಅವಳು ಉಂಟರು ಉಡುಪಿ ಫಾಸ್ಟ್. ಎಂಗ್ಲೈತೆ ಮುಲ್ಪ ಒಡೆ ಬೈದ ಗೋಬಿ ಮಂಚೂರಿದ ಸ್ಟಾಲ್ಗೆ ಬೈದ. ಎಂಕಲ್ ಮೂಲುಲ್ಲ, ಒಕ್ಕಲು ಮೂಲುಲ್ಲ. ಎಡ್ಡೆ ಉಂಡು. ತುಲೆ ಎಂಕಲ ಒಂಜಿ ಕೊಲ್ಪಿದೆ ತೋನ್ಯ ನಾರ್ತ್ ದಾಕಲ್ ಅಂಗಡಿ ಒಂದು. ಎಡ್ಡೆ ಉಂಡು ಟೇಸ್ಟ್. ಬಾರ್ಚಿ. ಬಾಸಿ ಜೊತೆ. ಇದು ಹಾಕಿ ಬಾರ್ ಮೀನ್. ಚಿಕನ್ ಏನು ಅದು ಚಿಕನ್. ಇನ್ನ ಕರ್ಮ ಮುರಾನಿ ಕುಮ್ಮೆ ದಿನ ಪತ್ತೊಂಬೈ ದಿನ ಯಾದಿಜ ಅಂದೆ ಹತ್ತು ಕತ್ರಿ ಪತ್ತು ಬರಂಡಿಗೆ ಆರು ಮೀನು ಪತ್ತೊಂಬೈ ಪೋವೊಂದುಲ್ಲ. ಮೀನ್ ಕಾಂತಾರೆ ದಾಯಗ್. ಮಲಮಲ್ಲ ಬಂಗುಡೆ. ನೇತಕನ ನೆರಡೆ ಕಾಣ್ತಿದ್ದಾರೆ. ಮಲಮಲ್ಲ ಬಂಗುಡೆ, ಕಾಸಿದ್ದೇನೆ ಪರ್ಸು ಕಾಸು. ಅತ್ತೆ ಕಾಸಿಜ್ಜನ ಅತ್ತೆ. ಮಂಜೇಶ್ವರ ಮಂಜೇಶ್ವರ 5 ಕಿಲೋ ಬಂಗುಡೆ ಪತ್ತೊಂಬೈ ಇದೆ ಪೂರ ಕುಮ್ಮೆ ದಿನ ತಿನ್ಪುಜಿ ತಿನ್ಪುಜಿ ಬರ್ತದೆ. ಐನ್ ತೂನಾಗ ಆಸೆ. ನಾರ್ತ್ ದಕ್ಕಲ್ ನಾವು ಕೊಲ್ಫಿ ಎಡ್ಡೈತನು ಮಲಾಯಿದ ಅವೇನು ತಿಂದದ್ದು. ಎಂಕ್ಲಿತ್ತೆ ಪೋವೊಂದುಲ್ಲ ಇಲ್ಲಾಗ. ಎಂಕಲ್ ಇಲ್ಲಾಗ ಪೋಪನ ದೊಂಬು ಇತ್ತೆ ಮುಲ್ಪ ಕದ್ರಿ ಪಾರ್ಕ್ ಹೊರ ಪೋಪ ಐದು ಬೊಕ್ಕ ಇಲ್ಲಾಗ ಪೋಪನಿ. ಏ ತೊಟ್ಟಿಲು ಉಂಡಿ ತೊಟ್ಟಿಲು ಗುಳ್ಳುಗನ ಆಲ್ ಗುಳ್ಳು ನಡ್ಸಿ ಎಂಕಲ್ ಗುಳ್ಳು. ಅಂಚತ್ತಿ ಅವು ತೊಟ್ಟಿಡು ಗುಲ್ಲೇರೋ ಜಾಗೆ ನಿಂಚಿ ಜಾಗೆ. ಎಡ್ಡೆ ಪ್ಲೇಸ್ ಉಂಡತ ಒಂದು ತೊಟ್ಟಿಲು ಬದಿ. ಮೂಲ್ಪುರ ಪ್ಲೇಸ್ ಇದೆ. ಎಂಕಲ್ ಎಲ್ಲ ಆಯ್ದ ಪೂಜೆಗೆ ಒಂಚೂರು ಪೂ ಪೂರ ದೆತೊನಿಯ. ಪೂ ಐಡ್ದು ಬೊಕ್ಕ ಒಂದು ಇಂಚಿನ ಲಿಂಬೆ ಪುಳಿ ಇಲ್ಲ ಕಾಯಿ ಮುಂಚಿಲ್ಲ ಕಟ್ಟುದಿನ ಉಂಡು ಇತ್ತಂಡ ಅಲ್ಪ ಅಂಚ ಅವು ದೆತೊನಿ ಎಂಕಲ್. ಪೇರ್ ಬರ್ದು ಸ್ವೀಟ್ ಪೇರ್. ಸ್ವೀಟ್ ಬೇರೆ ಬರ್ನ ಕೂಲಿಯವ್ರ ಅಂಚಾಪುಂಡ. ಎಲ್ಲಿ ಎಂತ ಆಯ್ತಾ? ಆಗ್ತದೆ ಕೂಲ್. ಈ ಎಂತ ಈ ಸ್ವೀಟ್ ಪೇರ್ ಬರ್ದು ಸಾರಿ ಕೂಲ್ ದೆಕ್ಕುದುಜ. ಕೂಲ್. ಏ ಬನ್ನಿ ನೀಕ್ ಒಂದು ಪೂರ. ಅಮ್ಮ. ಹಾ ಅಮ್ಮ ದಾದ ಅಂದಿನಿ. ಅಮ್ಮ ಪೂರ ಸುಳ್ಳು ಅನ್ಮೋನಿ. ಅಲ್ಲಿ ಸಾಲೆ ಎಲ್ಲ ಸುಳ್ಳು ಅನ್ಪುನಿ, ಇಕ್ಕಲ ಸುಳ್ಳು ಅನ್ಪುನಿ ಅಲ್ಲಿ ಆಯ್ತಾ. ಏನ ಅದೇ ಸ್ವೀಟ್ ಪೇರ್ ಬರ್ನ ಒಂಜಿ ಕೂಲಿ ಹಾಳಾಪುಂಡೆ. ಆಲಾಪು ನನ್ನ ಈರ್ನ ಆಲಾಪುಂಡು ಆಳು. ಯಾರು ಪೇರ್ ಬರ್ಪುಜಿ? ಇತ್ತೆ ಇತ್ತೆ ಬೊಲ್ದುಂಡು ಅದನ್ನ ಅಂಚನೆ ಆಪುಂಡು ಈರ್ಲಕ್ಕಂತ. ಏ ಚಿಕ್ಕಿ ಪೇರ್ ಬರ್ಪೇರಾ? ಚಿಕ್ಕಿ ಪೇರ್ ಬರ್ಪುಜಿ. ಪೇರೆ ಚಿಕ್ಕಿ ಪೇರು ಬರ್ಪೇರು ಪೇರ್ದ ಐಸ್ ಕ್ಯಾಂಡಿ ತಿನ್ಪುನಿ, ಪೇರ್ದ ಕ್ಯಾಂಡಿ ತಿನ್ಪುನಿ. ಆದ್ರೆ ಕುಲ್ಪಿಗೆ ಮಾತಾಡೋದು. ಕ್ಯಾಂಡಿಗೆ ಕುಲ್ಪಿಗೆ. ಅದು ಅವು ಕುಲ್ಫಿ ಅವು ಮುಲ್ಪ ನಾರ್ತ್ ದಕ್ಕಲ ಕುಲ್ಫಿ ಅವು ಮಲೈ ಮಲೈ ಕುಲ್ಫಿ ಅವು. ಅಂಚ ಟೇಸ್ಟ್ ಮಾಡ್ತೀನಿ ನಿಜ ಏರ್ ತಿನ್ಪೇರು ಮತ್ತೆ ಬಾರಿ ಟೇಸ್ಟ್ ಇತ್ತು ಆಯ್ತಾ ಅದೇ ಅಗ್ಗು. ಅಂದು. ಹಾಲು ಕುಡಿಯೋ ಮಕ್ಳೇ ಬದುಕಲ್ಲ, ಇನ್ನು ಹೆಂಡ ಕುಡಿಯೋರ್ ಬದುಕ್ತಾರ? ಎಂಕಲ ಕದ್ರಿ ಪಾರ್ಕ್ ಪೋವೊಂದಿಜ್ಜ ದಾಯಪ್ಪನ್ನ ನಮ್ಮಲ್ಪ ಪಾರ್ಕ್ ಮನ್ಪೇರೆ ಪ್ಲೇಸ್ ಇಜ್ಜಿ, ಪೂರ ಫುಲ್ ಆತಂಡು. ಅಂಚದ ಎಂಕ್ಲ ಸೀದಾ ಇಲ್ಲ ಪೋವೊಂದುಲ್ಲ. ಅಂಚ ಆಗುಗು ಬಾರಿ ಬೇಜಾರ. ಏ ಅದೇ ಆಗು ಅಂದ್. ಆ ಗೇಟ್ ಬಂದ. ಎಂಕ್ಲೈತೆ ಸೀದಾ ಇಲ್ಲಾಗ ಬತ್ತಾ ಎಂಕ್ಲೈತೆ ಇಲ್ಲಾಡುಲ್ಲ. ಅಂಚ ಎಂಕಲ್ನ ವೀಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವ ಅಡೆ ಮುಟ್ಟ ಬಾಯ್ ಬಾಯ್.